ದೋಸೆ ಫುಲ್ ಕಾಯಿ ಶೋಕ್ ಬರ್ತದೆ ಕೊಡಂಚಿ ದೋಸೆ ಮಾಡ್ತೇವೆ ಮೂಂಗ್ ದಾಲ್ ಪಾರ್ಟಿ. ನಮಸ್ಕಾರ ಮಾತಾಡಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿ ಸಿಂಗ್ ಮೂಲ ಒಂದುಂಡು ಚಾ ನಮ್ಮ ಶೌರ್ಯ ಬಾಬು ತಿರ್ತಕೊಳ್ಳೊಂದಿ ಇನ್ನಿತ ಸ್ಪೆಷಲ್ ಪಾಲಕ್ ದೋಸೆ. ಅಂಚ ಇಡ್ಲಿಲ ಮಲ್ದೇರು ಒಂದು ಶೌರ್ಯ ಬೊಕ್ಕ ಎಂಕ್ ಪಾಲಕ್ ಜೋ ಗೆಡ್ಡೈತೆ ಬೋರ್ಡ್ ಹಾಕೋಡು ಹಾ ಬಾಬಾ ಓನಿ ಆಯ್ತುಲೇ ತಿರ್ತಕೊಳ್ಳೊಂದೆ ಬಾಬು ಶೌರ್ಯ ಅಲ್ಲೇ ಬಾಲ್ದಿ ಡ್ಯಾನ್ ಕುಲ್ಲಾದೈತಿ ಊರ್ನಿ ಇಜು ನಂಚಿಂಚಿ ಪೋಪೆತೆ ತೂಂದಿ ಪಡಾಕೊಂಡು ಮಾತ್ರ ಓನಿ ಶೌರ್ಯ ಉಳ್ಳಾಡಿ ಇಡ್ಲಿ ಪೂರಾ ತಿಂದು ತಿಂದು ದಕ್ಕದ ಬಿಡ್ತೆ. ಹಾಂ ನೆಕ್ ಏನ ಮಲ್ದ ಪನ್ನಾಗ ಪಾಲಕ್ ನಂಚು ಬೆಚ್ಚ ನೀರು ಪಾಡಿಯೆ ಅವು ನಸೆ ಏನೇ ಮುಟ್ಟ ಐತೆ ಹೀರೆ ಪುರ ಬೊಕ್ಕ ಅವೇನು ಮಿಕ್ಸರ್ಡ್ ಸಣ್ಣ ಕಡೆಯದು ಈ ದೋಸೆದ ಬಂದಾಗ ಮಿಕ್ಸ್ ಮಾಡಿ ಬಾಬುನೇ ಹೋಗ್ಯಾಳೆ ದೋಸೆ ಮಂಪುಗ ಶೌರ್ಯ ಬೂರಿಯೇ ನಮ್ಮ ಶೌರ್ಯ ಬಾಬು ಬೂರಿಯೇ ದೋಸೆ ಮಂಪುಗ ದೋಸೆ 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 ಅಲ್ಲಿ ಇಂಚು ಪುರ ಮಂಗೆ ಬಿಡ ಮಂತೀನಿ ಹಾಯ್ ಬನ್ಲೆ ಮಾತಾಡಲ್ಲ ಹಾಯ್ ಗುಡ್ ಮಾರ್ನಿಂಗ್ ಬನ್ಲೆ ಇಜ್ಜಿ ಬಾಬಾ ಸಾರಿ ಶೌರ್ಯ ಬೂರಿ ನಮ್ಮ ಶೌರ್ಯ ಬಾಬು ಒಂದೇ ಕೂಡ ಪುಣ ಏನು ಒಂಚೂರು ಸಮಾಧಾನ ತಗೊಂಡಿಲ್ಲ ನಮ್ಮ ದೋಸೆ ಮಂಪುಗ ಪಾಲಕ್ ದೋಸೆ ಓಕೆ ನೆಕ್ಯಾನ ಏನ ಪನ್ನಿ ಪಾಲಕ್ ಒಂಚೂರು ಬೆಚ್ಚ ನೀರು ಪಾಡ್ದು ಅವು ನಸೆಯನೆ ಮುಟ್ಟೆಯಾನ ಒಂಚೂರು ಬೇಯ್ಪಾದಜಿ ಬೆಚ್ಚ ನೀರು ಪಾಡ್ದು ಅಡೆಗೆ ಬುಡ್ದು ಬಿಡಿಯೆ ಬೊಕ್ಕ ಸಣ್ಣ ಕಡೆದು ದೋಸೆದ ಬಂದಾಗು ಪಾಡ್ದು ಬಿಡಿಯೆ ದೋಸೆ ಇಡ್ಲಿದು ಬಂದ ಒಯ್ಕಲ್ ಹಾಕೊಂಡು ಇಡ್ಲಿನ ಮಲ್ಪೊಲಿನತ್ತೆ ಇನ್ನೊಂದಿತ್ತು ಇಡ್ಲಿ ಮಲ್ಪೊಡೊಂದು ಅಂಡ ಫಸ್ಟ್ ಟೈಮ್ ಮಲ್ಪನೆ ಅಂಡ್ ರಿಸ್ಕೆ ತೊಂದ್ರೆ ಪೋಯ್ಜಿ ಜೋ ಇತ್ತೆ ಇಂಬೆಲ್ಲ ಮಲ್ಲ ಒಂದುಲ್ಲದೆ ಆಗ ಏನಾಡಲ್ಲ ನನ್ನ ಮಲ್ಲ ಮಲ್ಲ ನನಗೆ ರುಚಿ ರುಚಿದ ಪೂರ ಅಡುಗೆ ಬೋರ್ಡ್ ಹಾಕೋಣ ಇದು ನನಗೇನುವೆ ಈಗ ಇತ್ತೇನೆ ಆಗಿ ಟೇಸ್ಟ್ ಮಲ್ಪ ಪೂರ ಗೊತ್ತು ಮಲ್ಪ ಬಂದೆ ಬೊಕ್ಕೋಗೆ ಕೊರ್ರೆ ಬಂಗಾರ ಅಲ್ಲಿ ಐ ತಿನ್ನೋಡು ಐಗೋಸ್ಕರ ಬೊಕ್ಕ ದಾಲ ಪಾಡ್ದು ಜಿನೆಕ್ ಟೇಸ್ಟ್ ಇದು ಖಾಲಿ ಪಾಲಕ್ ಉಪ್ಪು ಮಾತ್ರ ಊನಿ ಬಾಪ ಊನಿ ಹಾಯ್ ಬಲ್ಲೆ ಮಾತಾಡಿಲ್ಲ ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಇಜ್ಜು ಬಾಪ ಇಜ್ಜು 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 ತುಲೆ ಬಿದೆ ತುಲೆ ಏರು ಏರು ಹಾಂ ಎದೆ ತುಪ್ಪಿನಿ ಹಾಂ ಪುಲಿ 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 ನನ್ನ ಮಸ್ತಿ ಮುಂಬರಲ್ಲಿ ಬಾಬು
ಈ ಏಜ್ ಜೋಕ್ಲೆಂತವರೆ ಬಾರಿ ಬಂಗ ತೂಂದೆ ಪಡಪ್ಪ ನಾವೇನು ಒಂದೇನು ಒಯ್ತೊಂದೆ ಪೇರು ఆయన ಅಜ್ಜ ಅಜ್ಜಿ ತಿನ್ನಿಟ್ಟು ಒಂಚೂರು ಹೆಂಗೆ ರಿಲ್ಯಾಕ್ಸ್ ಹಾಕೊಂಡು ತುಲೆ ಗ್ರೀನ್ ಕಲರ್ ಹಾಕೋಣ ಅದೇ ಬೊಕ್ಕದಲ್ಲಿ ಸ್ಪೆಷಲ್ದಲ್ಲ ಇಲ್ಲ ಹಾಕಿ ದೋಸೆದಲ್ಕನೇ ಹಾಕೋಣ ನಮ್ಮ ಪಾಲಕ್ ದೋಸೆ ಸಂಗೀತ ಪನ್ಪಿನಾರ್ ಹಾಯ್ ಸಿಸ್ ದಾದೆ ತಿಂಡಿ ಎಂಕಲ ಬರಲೆ ಒಂದೊಂದಲೇ ಯಾನಿ ನಿಮ್ಮ ಮಲ್ತೊಂದಲ್ಲೇ ಪಾಲಕ್ ದೋಸೆ గుర్తుందిలే కూడా ఇప్పుడు ఏనాడు మైసూరు పోతుంది మైసూరి పోతుంది బాబు నన్నే మస్తు అవుతున్నదా శౌర్య पापा लाइव हाय पनले बल्ले इर मस्त दिन ना बंद जर लाइव डी पापा इर हाय पनले ಒಂದಲ್ಲ ಕೋಡಿನೆ ಕಂತಿನ ಅಮ್ಮ ಅದು ಉಡುಪಿ ಉತ್ಸವ ಮಾಡಿದ್ದು ತುಲೆ ಭರಣಿ ₹150 ಒಂದು ಬೇತೆ ಬೇತೆ ಟೈಪದ ಇತ್ತು ಅವಳು ಒಂದಿತ್ತೆ ದಾಯ ಕಲ್ಕೊಂಡು ಬಾಬು ಒಂದು ನನ್ನ ತೋಡಿ ಎತ್ಸಬೆ ಬರ್ಕೊಂಡು ಗಟ್ಟಿ ತೂನ ಒಂಚೂರು ಉಂಡು ನುತ್ತೈಯೋಗು ಆವಲಿ ಗಟ್ಟಿಜ್ಜಿಗೆ ಮನೆ ಜಾಗ್ರತೆ ಓಡಾಪಣ ಅವೇನು ಮಾತ್ರ ಹೂಬಿಡು ಚಮಟುಗಳು ಅವು ಒಂದು ಬೆಚ್ಚಂಡು ನಮ್ಮ ಇಂಕು ಚಾ ಚಾ ಉಂಡೆ ಕೊರ್ಲಿ ಒಂದೇನು ದೋಸೆ ತಿನ್ಪಾಲೆ ಶೌರ್ಯಾಗ ಸ್ಪೆಷಲಿ ಆಯ್ದನ್ನೇ ಮಲ್ತೀನಿ ಆಯ್ತು ನೋಡೋದು ಬರ ನಾನು ಗೊತ್ತಾವಡ ಪಪ್ಪ ಗಂಜಿ ಪನ್ಪೇನ್ ದೋಸೆ ಇರೇ ತೆಲುಗು ಕುದತೆ ಇಡ್ಲಿ ಇಡ್ಲಿಂಕ ದೋಸೆನೇ ಒಂಚೂರು ಇಷ್ಟ ಹಾಕೊಂಡು ನಾನು ಎಂಚಲ ಮಲ್ಕೊಳ್ಳಿ ನಮ್ಮಕ್ಕ ಗ್ರೇಟಾ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರ್ ಹಾಯ್ ಎಂಚಲ್ಲರ್ ಹೌ ಆರ್ ಯು ಐ ಆಮ್ ಗುಡ್ ಹೌ ಆರ್ ಯು ದೋಸೆ ಪಡ್ಲೆ ಅಮ್ಮ ಓ ಬಾಬಾ ಇದೆ ತಿನ್ಲೆ ಇವಾಗ ಒಂದು ಮಸಾಲೆ ಉಂಡು ಆರಾಮ ಮಾಡ್ತೀನಿ ಅಲ್ಲಿ ಅಂದ ಓಕೆ ಶೌರ್ಯನ ರಿವ್ಯೂ ನಂದ ಇಡೇ ಕೊರ್ಲಿಗೆ ಏನು ಅಲ್ಲ ಬಾಬು ಹನಿ ಎಂಚ ಆತ ನಂದು ಆಯ್ ಒಂದು ಪೂರ ಕೊರಡಿಗೆ ಆಯ್ತು ಪ್ಲೇಟ್ ಒಂದು ಒಂಜಿ ತುಂಡು ಕೊರ್ರೆ ಎಲ್ಲಿಗೆ ಆಯ್ತು ಇಂಚು ಪಲ್ಯಗೆ ಅಂದ್ರೆ ತೋಷ ಪಲ್ಯ ಆಗಲಿ ಇಂದೆ ಇಂದ ತುಯ್ಯರೆ ನಾನು ಪೂರ ಕೊರಡೆ ಆಗ ಕೊರು ತಿನ್ಬೇಡ ಆಡೊಂದು ಓಕೆ ಅಂತೆ ಹಠ ಪಂಡ ಹಠತ ಬಟ್ಟಲು ಪಡ್ತಿಲ್ಲ ಮಸ್ತ್ ಹಠ ಆಡಿ ನೀ ಕೊಡೆ దోసెడు ఎంచితిన దోసెల మల్పలి నమకు బీట్రూట్ పాడుదల మల్పలి కడేದು ಪಾಡುಡು ಬಕ್ಕ ಕ್ಯಾರೆಟ್ ಕಡೇದು ಪಾಡೋಲಿ ಏನಂಡು ಅಂದೆ ಅಜ್ಜನ ಎಕ್ಸ್ಟ್ರಾ ಮಲ್ತದಿ ಪ್ಯಾನ್ ಮಾತಾರೆ ಇಲ್ಲ ಮಸ್ತ್ ರುಚಿ ಆತನ್ಗೆ ಪಾಲಕೂರ ಜೋಗುಲ್ ಕೇಂದ್ರ ತಿನ್ರೇಕೇನು ಜೊತೆ ಇಂಚ ಮಲ್ತದು ಅಗಲೇದು ತಿನ್ಪಾಂಡ ಅಣ್ಣೆ ತಪ್ಪಲ ಮಲ್ಪೊಲಿ ಸೊ ಮಸ್ತ್ ಐಡಿಯಾಸ್ ಉಂಡು ಜೋಕ್ಲೆ ತಿನ್ಪಾಂಡ ಬಂಗ ಇಜ್ಜಿ ಅಣ್ಣಕ್ಕೆ ಇನ್ನಿಡಾಗಲಿ ಅಭ್ಯಾಸ ಅನ್ಕೊಡಪ್ಪ ನಾನು ಇತ್ತೇನೆ ಅಭ್ಯಾಸ ಮಲ್ಕೊಂಡಿಲ್ಲೆ ಹಾಂ ಚಟ್ನಿ ತೂಲೆ ಖಾರ ಉಪ್ಪು ಆಯ್ಕೊಡು ಅಂಚ ಕ್ಯಾರೆಟ್ ಪಾಡ್ದು ಮಾಡ್ಕೊಳ್ಳಿ ಬಕ್ಕ ಈ ನಮ್ಮ
ಇಂದಕ್ಕೇನು ಅನ್ಬಿನಿ ಮಟರ್ಗು ಬಟಾಣಿ ಪುಂಡತೆ ಪಚ್ಚೆ ಬಟಾಣಿ ಫ್ರೆಶ್ ಅವೇನು ಕಡೆದ್ಲ ಮಲ್ಪೊಲಿ ನಮಕ್ ಟೇಸ್ಟ್ ಹಾಕೊಂಡು ಪೂರತ್ತಲ್ಲ ಎಕ್ಸ್ಪೆರಿಮೆಂಟ್ ಮಲ್ಪೊಲಿ ತರಕಾರಿ ಇದೆ ನಮಕ್ ಸ್ವಲ್ಪ ಇರೇ ಒಂದಿಸ್ ಮಲ್ದೆ ಅದು ಟೇಸ್ಟ್ ತೋರೆಗೋಸ್ಕರ ಪದಂಗಿದ ಮಲ್ಪೊಲಿ ಪಚ್ಚೆ ಪದಂಗಿನಿ ಮುಂಗೆ ಮಲ್ಪ ಅದು ಕಡೆದು ಐತ ದೋಸೆ ಅನ್ಪೊಲಿ ಅವಳೆ ಅಲ್ಲಿ ಒಂಚೂರು ಟ್ರೈ ಮಲ್ಪೆ ಈಗ ಪೆಸರಟ್ಟು ಅನ್ಪೇರು ಅವು ಅಂಚಿ ಸೌತ್ ಸೈಡ್ ಫೇಮಸ್ ಉಂಡು ನಮ್ಮಂಚಿ ತಿನ್ಪೇರು ಮಲ್ತದ್ದು ಅಂಡ್ ಅಂಚಿ ಸೈಡ್ ಫೇಮಸ್ ಉಂಡು ಒಪ್ಪೊಂಜಿ ಪತೊಂಬೇರು ಕ್ರಿಸ್ಪಿ ಐ ಆಮ್ ಫ್ರಮ್ ದುಬೈ ಪನೊಂದುಲ್ಲೇರು ಓ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ದಿ ಲೈವ್ ದೋಸೆಡೆ ಬಗೆ ಬಗೆ ಮಂತ್ಕೊಂಡ ಜೋಕುಲು ರುಚಿ ಇಟ್ಟು ತಿನ್ಪ ಮಲ್ಲ ಗುಲ್ಲಾತಿ ಜೋಕುಲು ಒಂದತ್ತು ನೆಟ್ ಎನ್ನ ಹಸ್ಬೆಂಡ್ಲ ಸೇರುವೇರು ಅರೆಗ್ ಲಂಚನೆ ಬಗೆ ಬಗೆ ತಪ್ಪರು ರುಚಿ ರುಚಿ ಮಂತ್ ಕೊರಡು ಹಾಕೊಂಡು ಅಂಚೆ ಹೆಂಗ್ ಕಂಚೆ ಏನು ಅವು ಇಮ್ಮೆನ ಟೇಸ್ಟ್ ಎನ್ನ ಬಾಡಿದ ಟೇಸ್ಟ್ಲ ಆಯನ ಪಪ್ಪ ನಲ್ಕನೆ ಮಿಸ್ಟರ್ ಶೆಟ್ಟಿ ನಲ್ಕ ಅಂಚೆ ಅದು ಹೆಂಗ್ ಮಸ್ತ್ ನನ್ನ ಹಾರ್ಡ್ ವರ್ಕ್ ಮಾಡ್ಕೊಡು ಹಾಕೊಂಡು ಸಾಫ್ಟ್ ಅದು ಲಾಯ್ಕ್ ಅದರ್ಕೊಂಡು ಲಾಸ್ಟ್ ನಾನು ಬಂದ ಮುಗಿಯೇನು ಆಂಡು ಮುಗಿಯೇನು ಪೂರ ಮೈತ ಬಿಡಿ ಏನಂತ ಗೊತ್ತಾಗ್ತದೆ ದೋಸೆ ಎಲ್ಲ ಹಾಕೊಂಡು ಮಸ್ತ್ ಎಲ್ಪತ್ತ 7 ಜನ ತಗೊಂಡಿಲ್ಲಾರು ಲೈಕ್ ಮಲ್ಪಲೆ ವಿಡಿಯೋಗು ಇಷ್ಟ ಅಂಡ ಇನ್ನಿತ ರೆಸಿಪಿ ನಿಗಲ ಪುರ ಚಾಂಡೆ ಚಾತ ಬೈಕ್ ದಾದ ಪನ್ಲೆ ನಿಗುಲು ಇತ್ತ ಬಿಸಿ ಪೋರ್ ಕಾಂಡೆ ಕಾಂಡೆದ ಟೈಮ್ ಅತೆ ಅಂಚದ ಬಿಸಿ ಪೇರ್ ಕೆಲವು ಜನ ಜಾಬು ಪೋರೆ ಬಿಸಿ ಪೇರ್ ಕೆಲವು ಜನ ಶಾಲೆಗೆ ಕಾಲೇಜಿಗೆ ಕೆಲ್ಸೋಗು ಸೊ ನಿಗುಲ್ನ ಬಿಸಿ ಟೈಮ್ ಇತ್ತೆ ಅವಳು ಗರಡಿಡು ಕೇನೋನುಂಡು ಅತ್ತೆ ಪಪ್ಪ ಅವಳು ಪಾರ್ದನ ಕೇನೋನುಂಡು ಅತ್ತೆ ದೂರೋಡು ಅಂಗಾರಂಗಾರಿಗೆ ಗರಡಿಡು ಪಾರ್ದನ ಪಾಡ್ದಾರ ಅವು ಕೇನೋನುಂಡು ಹಾ ಇನಿ ಸಂಕಷ್ಟಿ ಓಕೆ ಆ್ಯಂಡ್ ಲಾಸ್ಟ್ ದೋಸೆನ್ನ ಓಕೆ ಆ್ಯಂಡ್ ಚಾ ಪರೆ ಹೋಪೆ हाँ जरा पंडरे ये है कार दो भले बा अंदे ಗೊತ್ತಾಯ್ತಲ್ಲ ಗೊತ್ತಾ ಹಾ ಅಂದೆ ಲಾಸ್ಟ್ ದೋಸೆ ಪೊರ್ಲ ಅಂಟುಲಿ ನೆತ್ತ ಪಿರೋದಲ್ ತೆಗೆ ಪಾಣಿಗ್ಲೇದು ಅಂಚ ಒಂದೇನು ಮಗತ್ತು ಪಾಡ್ ನಗತ್ತು ಇಜ್ಜಿ ನನಗ್ಲೇ ನೆತ್ತು ಬ್ಯಾಗ್ ತುಜು ಪಾಳೆಗೋಸ್ಕರ ಮಾಡ್ತೇನೆ ನಮ್ಮ ಇನ್ನೀತ ಪಾಲಕ್ ದೋಸೆ ರೆಡಿ ಅಂಡ್ ಕಾವಲಿ ಬಂದ್ ಪಪ್ಪ ಮನದೊಂದು ಡಿಸ್ಕಷನ್ ಅವನೊಂದು ಪಪ್ಪ ಒಂದೊಂದು ಖಾಲಿ ಮುಂಚಿ ಪಾಡ್ದನ್ನ ದಾದನ ಪುರ ಪನ್ನೊಂದಿಲ್ಲ ಚಟ್ನಿ ಗ್ಯಾರೆ ರುಚಿ ಅವಳು ಪಪ್ಪಗ್ಲ ಸೊ ನಮ್ಮ ಇನ್ನಿತ ದೋಸೆ ರೆಡಿ ಉಂಡು ಯಾನ್ಲ ತಿನ್ರಿ ಪಪ್ಪ ಜೋರು ಬಡ ಉಂಡು ಒಂಚನ ಬಾಯ್ ಬಾಯ್ ತಿಕ್ಕುವ ಬೇಗನೆ ಥ್ಯಾಂಕ್ ಯು ಮಾತರ ಲೈವ್ ಹಿಡಿತದ ಸಪೋರ್ಟ್ ಮಲ್ತಿನಿಕ್ ಇಂಚನೆ ಬರೋಂದಿಪ್ಪುಲಿ ಬೇತೆ ಬೇತೆ ರೆಸಿಪಿ ಟ್ರೈ ಮಲ್ತೊಂದಿಪ್ಪುಗ ನಮ್ಮ
ಕಾವಲಿ ಬಂದು ಬಂದು ನಂಡಲು ಪುಗ್ಗೆ ಬರೋದು ನಾನು. ಓಕೆ ಜನಲ್ಲ, ಬಾಯ್ ಬಾಯ್, ಟಾಟಾ, ಸಿ ಯು, ಹ್ಯಾವ್ ಅ ನೈಸ್ ಡೇ ಮಾತೆರೆಗ್ಲ ಎಡ್ಡೆ ಅವಡಿ ನಿಂತ ದಿನ ನಿಗಲ್ನ.